ಸತ್ಯ ಪಣ್ಪೆ ಒಂಜಿ ಪಾತ್ರ ನಿರೂಪಕೆರೆದು ಶುರುವಾಯಿನಂಚಿತ್ತಿನ ಮಾತ ಬಿನ್ನೆರಡ ಯಾನೊಂಜಿ ಕೈ ಮುಗಿದ ವಿಜ್ಞಾನ ವಿಜ್ಞಾಪನೆ ಮಲ್ಪುನು ಏ ಪೊಗುಲ ನಮ್ಮ ಸತ್ಯೊಳೆನು ನಿಕುಲು ಭೂತೊಳು ಲೆಪ್ಪಡೆ ನಮ್ಮ ಸತ್ಯೊಳೆನು ಭೂತೊಳೊಂದು ಲೆಪ್ಪಡೆ ಅಪ್ಪಂಡ ಭೂತೊಳು ಬಂಡ ಏರಿಂದು ಕೆಂಡ ಯಾನಿಕ್ಲೆಗ್ ಉತ್ತರ ಕೊರ್ಪೆ ಭೂತೊಳು ಬಂಡ ಏರಿಕೆ ಎನ್ನಗ ವರ್ಷದ 16 ತಿಂಗಳು ನಮಕ್ ವರ್ಷಗೊಂಜಿ ದಿನ ಭೂತೊಳೆಗೆ ಮಲ್ಪೆರಂಡು ಓಲು ನಮ್ಮ ಕುಟುಂಬದ ಇಲ್ಲಲ್ಲ ಭೂತೊಳೆಗೆ ಮಲ್ಪೆರಂಡು ಈ ಭೂತೊಳೆಗೆ ಬಂಡ ದಾದ ನಮ್ಮ ಇಲ್ಲದ ಯಜಮಾನೆ ನಮ್ಮ ಇಲ್ಲಲ ತೀರಿಯರಿಂದಂಡ ಅತ ನಮ್ಮ ನಮ್ಮ ಇಲ್ಲಲ ತೀರಿಯಂದಂಡ ನಮಕ್ ಜೋಕುಲಿತದೊಂಜಿ ಸಂಸ್ಕಾರ ಮಲ್ಪನ ಕ್ರಮ ಉಂಡು ಅವು 14 ದಿನ 3 ದಿನ ತಾನೇ ನಮ್ಮ ನೀರು ನೀರಲ್ಲಿ ಪತ್ತೆರ ಸುರು ಮಲ್ಪ ಐದೊಗ ತಾರಿಡು ತಂಪಡ ಕುಕ್ಕುಡು ದೋಳು ಇಂಚ ಬೊಟ್ಟು ನಂಚತನ ದೋಳು ಪಾಡು ನಂಚತನ ಕ್ರಮ ಉಂಡು ಸಾವುವರೆ ಮುಟ್ಟ ನೀರು ಬಗತ್ತದೆ ಸಾವುದಾನೆ ಆ ಮಡಿವಾಳ ಸಮುದಾಯದರ ಬತ್ತದೆ ಓಡ ಮರೈಡು ಪಚ್ಚಡೆ ಹೊರಬಡೆ ಪಾಡ್ದು ನಮಕ್ ಆ ನಿನಕುಂಟು ಪತ್ತು ನಂಚತನ ಕ್ರಮಕ್ಕಳುಂಟು ನೀರು ನೀರಲ್ಲಿ ತಲುಪು ನಂಚತನ ಕ್ರಮ ಉಂಡು ಐತೊಟ್ಟಿಗೆ ಆ ದೂಪೆಗೆ ಪೀಲಿ ಕಟ್ಟದು ಸಿಂಗದನ ಕಟ್ಟದು ಅವಳು ಮಲ್ಪನ ಚಿತ್ತನ ಸಂಸ್ಕಾರ ಈ ಪೂರ ಕ್ರಮಕ್ಕಳಿಲ್ಲ ರಾತ್ರಿ ಉಳೈಲೆಪ್ಪುನ ಚಿತ್ತನ ಪದ್ಧತಿ ಒಂದು ಪೂರ ಉಂಡು ಕಕ್ಕೆಗೆ ದೀಪನಂಚಿತ್ತನ ಪದ್ಧತಿ ರಾತ್ರಿ ಉಳೈಲೆಪ್ಪುನ ಪದ್ಧತಿ ಪೂರ ಉಂಡು ಇಂಚ ಅವಳು ನಡತದಂಡ ಕುಟುಂಬಕ್ಕೂ ಸೇರವು ನಂಚಿತ್ತನ ಕ್ರಮ ಉಂಡು ಆಯ್ತೀರಿ ಅಂದಂಡ ಕುಟುಂಬದಿಲ್ಲಲು ದೈವಗೂ ಸೇರಂಡು ಭೂತ ಏರಿಕೆ ಎನ್ನಗ ಜೀವ ಬುಡ್ದು ತೀರ್ ನಂಚಿತ್ತ ನಮ್ಮ ಹಿರಿಯಾಯನ ಆಯನ ಭೂತೊಳಗೆ ಬಂಡ 14ಕ್ಕೆ ಸೇರ್ಸವನು ಓಲು ಕುಟುಂಬದಿಲ್ಲ ಕುಟುಂಬದಿಲ್ಲ 14 ಬಲಸದು ಆಯಗ ಆ 14 ಸೇರ್ಸನಗ ಇಂಚ ತೀರ್ ದೇವರಾಗಿನಾತಾರೆ ನನ್ನ ಕುಟುಂಬಡು ಆ ಅಪ್ಪೆಗೆ ಮಗೆ ಅದು ತಮ್ಮಲೆಗೆ 60 ಅದು ಜೋಕುಲೆಗೆ ಅಮ್ಮೆ ಅದು ಇರ್ ನನಲ ಇಪ್ಪಡು ಬಂದ್ಬಿಡು ಉದ್ದೇಶಡು ಒಂಜಿರ ಹೋಯ್ತದ ಮೂಜಿ ಸರ್ತಿ ತುಂಬಿರೋಯ್ತು 14ಕ್ಕೆ ಸೇರ್ಸವನ ಕ್ರಮಕ್ಕೂ ನಮ್ಮ ಭೂತೊಳಗೆ ಬಂದ್ಬನೆ ಅಂಚಿತ್ತಿನ ಅಕ್ಲೆಗೆ ಭೂತೊಳಗೆ ಮಲ್ಪನಾಗ ಮೂಳು ಚಾವಟ್ಟ ದೈವಳುಲ್ಲತ್ತೆ ಅಕ್ಲೆಗೆ ಧೂಪ ದೀಪ ಕೊರಿಯ ನೆಕ್ ತಂಬಿಲ ಅಂದ್ ಬಣ್ಪನೆ ಇಂಚ ತಂಬಿಲ ಕೊರಪನಂಚಿತ್ತನ ಕ್ರಮಕ್ಕಳಿಗೆ ಅವದಾನೆಂಡು ಮೂಲು ಭೂತೊಳಗೆ ಬತ್ತಿನ ಈ ದೈವಳಿಗೆ ಬತ್ತಂಡು ನಿಜವಾದ ತುಳುವ ನಾಡು ಏಪಲ ನಮ್ಮ ದೈವಳಿನ ಭೂತೊಳಿಂದ ಬಂತಜರು ಏಪಲ ನಮ್ಮ ನಂಬಿನಂಚಿತ್ತನ ಸತ್ಯೊಳೊಂದು ಬಂತೀನಿ ತತ್ತದ್ಲ ನಮ್ಮ ದೈವಳಿನ ಭೂತೊಳೊಂದು ಲೆಪ್ಪಡೆ ಭೂತೊಳೊಂದು ಲೆತ್ತದೆ ನಮ್ಮ ದೈವಳಿನ ಪೊಕ್ಕಡೆ ನಮ್ಮ ಈ ರೀತಿ ವ್ಯಾಖ್ಯಾನ ಮಲ್ಪರೆ ಬಡ್ಚಿ ನಮ್ಮ ಅಪ್ಪೆಗಿಪ್ಪುನು ಮೂಲು ರಕ್ತ ಚಂದನದ ಮುಗ ದಾಯಿಗೆ ಎನ್ನಗ ಪ್ರಾಕೃತಿಕವಾಯನ ಮುಗ ಅತ್ತಂಡ ಪಾಲೆದ ಮುಗ ದೈವಳಿಗಿತ್ತಂಡು ದುಂಬದ ಕಾಲುಡು ದೈವಳಿಗೆ ಪಾಲೆದ ಮುಗ ಎತ್ತಂಡು ನರಮಾನೆಗೆ ನಂಕ ನಂಬು ನಕಲೆಗೆ ಬಂಗಾರದ ಮನಸ್ಸಿತ್ತಂಡು ದೈವಳಿಗೆ ಪಾಲೆದ ಮುಗ ಎತ್ತಂಡು ನರಮಾನೆಗೆ ಬಂಗಾರದ ಮನಸ್ಸಿತ್ತಂಡು ಇನಿಕೋಡೆ ದಾನೆ ಆತಂಡು ದೈವಳಿಗೆ ಪೂರ ಬಂಗಾರದ ಮುಗ ಆತಂಡು ನರಮಾನನ ಮನಸ್ಸು ಪಾಲೆ ಆತಂಡು ಈ ಸಾನ್ನಿಧ್ಯಡು ಅಕ್ಕಲ್ ನಕಲ್ನ ಕರ್ತವ್ಯನು ಅಕ್ಕುಲ ಅಕ್ಕುಲು ಪೊರ್ಲುಡು ಮಲ್ತದೆ ಕ್ಷೇತ್ರದ ಸಾನ್ನಿಧ್ಯ ವೃದ್ಧಾಪ್ಯ ಕಾವಡು ನನ್ನ ಮಾತ ಜನ ಮಂದೆ ಘಟದ ಬರಿ ಹಿಡಿದು ಬತ್ತಿನ ಸಮುದ್ರದ ಪುಟೆಮುಟ್ಟುಗಲ ಈ ಕ್ಷೇತ್ರ ಖ್ಯಾತಿಪೋವಡು ಈ ಮನ್ನದ ಕಲೆಕಾರನಿಕ ನಗತು ಬರಡು ಪಣಪಿನ ಪಾತ್ರದೊಟ್ಟಿಗೆ ಎನ್ನ ಪಾತ್ರಗೂ ಮುಗಿ.